ಚಿಕನ್ ಕಬಾಬ್ ಬಿರಿಯಾನಿ ಇಂಚ ಮನ್ಪುನಿ ಪಂದು ತೂಕನಿ ಬಲ್ಲೆ. ಗರಂ ಮಸಾಲ, ಕೊತ್ತಂಬರಿ ಸೊಪ್ಪು, ನೀರುಳ್ಳಿ, ಕೇಸರಿ, ಪೊತುದಿನ ನೀರುಳ್ಳಿ, ಎಡ್ಡೆಮುಂಚಿ, ಬೆಳ್ಳುಳ್ಳಿ, ಶುಂಠಿ, ತೆತ್ತಿ, ಗರಂ ಮಸಾಲ ಪುಡಿ, ಕಾರ್ನ್ಫ್ಲೋರ್, ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್, ಮುಂಚಿದ ಪೊಡಿ, ಕೊರಂಟಲ ದ್ರಾಕ್ಷಲ, ತುಪ್ಪ, ಟೊಮೆಟೊ, ಕಾಯಿ ಮುಂಚಿ, ಗರಂ ಮಸಾಲ, ಅರಿ ಬಾಸುಮತಿ, ಲಿಂಬೆಪುಳಿ, ಕೋರಿ, ಕೋರಿಗು ಮುಂಚೆದೋಡಿನ ಪಾಡ್ಗ ಏತು ಮುಂಚೆದ ಬುಡಿ ಬಂದು ತೂತು ಪಾಡ್ನಾಂಡು ಖಾರ ತಕ್ಕ ನಾನು ಒಂಜರ ಚಮಚದಾತು ಪಾಡೋಂದಿಲ್ಲ. ಮಂಜಾಲ್ದ ಪುಡಿ ಪಾಡ್ಗ ಕಾಲು ಚಮಚದಾತು ಮಂಜಾಲ್ದ ಪುಡಿ ಪಾಡ್ಗ, ಕಾಲು ಚಮಚ ಗರಂ ಮಸಾಲ ಪುಡಿ ಪಾಡ್ಗ, ಉಪ್ಪು ಪಾಡ್ಗ ರುಚಿಗೆ ತಕ್ಕ, ಕಾರ್ನ್ಫ್ಲೋರ್ ಪಾಡ್ಗ 2 ಚಮಚದಾತು ಕಾರ್ನ್ಫ್ಲೋರ್ನು ಪಾಡೊಂದುಲ್ಲೆ. 1 ಚಮಚ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟು, 1 ತೆತ್ತಿ, ಮಾತೆಲ್ಲ ಸರಿಟ್ಟು ಮಿಕ್ಸ್ ಮನ್ಪುಗ. ಮಾತೆಲ್ಲ ಮಿಕ್ಸ್ ಮನ್ಸದಾಯಿನಿ ಒಂದು ಅರ್ಧ ಗಂಟೆದಾತು ಮ್ಯಾರಿನೇಟ್ ಮನ್ಪೋಡು. ಅರಿನ ಅರ್ಧ ಗಂಟೆದಾತು ಪೊರ್ತು ಬೊದಲ್ರೆ ಪಾಡ್ಗ ಒಂಜಿ ಪ್ಯಾನ್ ದೀದು ಐಕ್ ಒಂಜಿ ಉದ್ದ ಮುಂಚಿ ಒಂಜಿ ಕುದ್ದೆ ಮುಂಚಿ ಪಾಡ್ಗ. ಇತ್ತ ಕೊತ್ತಂಬರಿ ಪಾಡ್ಗ ಒಂಜರ ಚಮಚದಾತು ಕೊತ್ತಂಬರಿ ಪಾಡೊಂದುಲ್ಲೆ. ಇತ್ತ ಅವೇನು ಪೊದುಪುಗ. ಚಕ್ಕೆ ಪಾಡ್ಗ ಒಂಜಿ ಎಲ್ಯ ತುಂಡು ಪಾಡ್ನ ಯಾವು. ಇತ್ತ ಲವಂಗ ಪಾಡ್ಗ, ಏಲಕ್ಕಿ ಪಾಡ್ಗ ಮಾತ ಸರಿಟ್ಟು ಪೊದುಪುಗ. ಇತ್ತೆ ಪೂ ಪಾಡ್ಗ, ಇತ್ತೆ ಜೀರಿಗೆ ಪಾಡ್ಗ ಮಾತ ಪಾಡ್ದಾಯಿನಿ ಅವೆನ್ ಸರಿಟ್ಟು ಪೊದ್ಪೊಡು. ಅವೆನ್ ಪೊತ್ತುದಾಯಿನಿ ನನೈಕ ಪಾಡ್ಗ ಎಡ್ಡೆ ಮುಂಚಿನು ಪೊದ್ಪುಗ. ಪೊತ್ತುದಾಯಿನಿ ನಾನು ಗ್ಯಾಸನ್ನು ಆಫ್ ಮನ್ಪುಗ. ಮಿಕ್ಸಿ ಜಾರ್ಗೆ ಪೊತ್ತುದಿನ ವಸ್ತುನ ಮಾತ ಪಾಡ್ಗ. ಮಿಕ್ಸಿ ಜಾರ್ಗೆ ಪೊತ್ತುದಿನ ವಸ್ತುನ ಮಾತ ಪಾರ್ದು ಮಿಕ್ಸಿ ಮನ್ಪುಗ. ಇತ್ತೆ ಮಿಕ್ಸಿ ಮನ್ಪುಗ. ನೀರು ಪಾಡಂದ್ರೆ ಅವೇನು ಪುಡಿ ಮನ್ಪೋಡು. ಇತ್ತೆ ಪೊಡಿ ಆತುಂಡು ಇತ್ತು ಪೊಡಿ ಆಂಡ ಯಾವು. ಇತ್ತ ಅವೇ ಮಿಕ್ಸಿ ಜಾರ್ಗು ಶುಂಠಿ ಪಾಡ್ಗ, ಕಾಯಿ ಮುಂಚಿ ಪಾಡ್ಗ,
ಬೆಳ್ಳುಳ್ಳಿ ಪಾಡ್ಗ, ಬೆಳ್ಳುಳ್ಳಿ ಜಾಸ್ತಿ ಪಾಡ್ನ ಇಡ್ಡೆ. పొత్తుదిన నీరుళ్ళిన పాడుగా ಮೂಜಿ ನೀರುಳ್ಳಿನ పొత్తుదయాನ ಅವೇನು ಪಾಡೊಂದುಲ್ಲೆ. ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ನೆನ್ ಮಾತ ಪೇಸ್ಟ್ ಆಯ್ನೆಟಲ್ಲ ಮಿಕ್ಸಿ ಮನ್ಪೋಡು. ಮಿಕ್ಸಿ ಮನ್ಪುನಾಗ ಇತ್ತ ನೀರು ಪಾಡ್ಗ ನೀರು ಏತ್ ಬೋಡು ಬಂದು ತೂದು ಪಾಡ್ನಾಂಡು ಮಾತೆಲ್ಲ ಮಿಕ್ಸಿ ಮನ್ಪುಗ. ಇತ್ತೆ ಮಸಾಲ ರೆಡಿ ಆತುಂಡು. ಒಂಜಿ ಕಡಾಯಿಗ್ ನುಪ್ಪು ಬೇಯರೆ ನೀರು ಪಾಡ್ಗ ಇತ್ತ ಐಕ್ ಪಾಡ್ಗ ಗರಂ ಮಸಾಲ, ನನ ಐಕ್ ಪಾಡ್ಗ ಲಿಂಬೆ ಪುಳಿ, ಉಪ್ಪು ಪಾಡ್ಗ ಕಲ್ಲುಪ್ಪು ಪಾಡೊಂದುಲ್ಲೆ. ನನ ಇತ್ತೆ ನೀರು ಬೆಚ್ಚಾಯ್ನ ಐಕ ಅರಿನು ಪಾಡ್ಗ ಅರಿನು ಬೊದುಲ್ಪದ ದೀವೋಡು ಅರ್ಧ ಗಂಟೆದ ಪುರ್ತು. ಒಂಜಿ ಪ್ಯಾನ್ ದೀದು ಐಕ್ ತುಪ್ಪನು ಪಾಡೋಡು. ನನ 2 ಚಮಚದಾತು ಎಣ್ಣೆನು ಪಾಡ್ಗ ಎಣ್ಣೆ ಬೆಚ್ಚಾಯಿನ ಬಕ್ಕ ಐಕ್ ಕೋರಿದ ತುಂಡುನು ಪಾಡೋಡು ಕಾಯಿಪೇರೆ. ಕೋರಿ ಒಂಜಿ ಸೈಡ್ ಕಾಯ್ದುಂಡು ಅವೇನು ತಿರ್ಗದು ಪಾಡ್ಗ. ಇತ್ತೆ ಕೋರಿ ಮಾತ ಕಾಯ್ದುಂಡು ನೀರುಳ್ಳಿ ಪಾಡ್ಗ ನೀರುಳ್ಳಿನೂ ಒಂತೆ ಪೊರ್ತು ಮೆತ್ತನೆ ಎಣ್ಣೆಟ ಅವೆನು ಪೊದ್ಪೋಡು. ಟೊಮೆಟೊ ಪಾಡ್ಗ ಟೊಮೆಟೊಲ ಬಾಡಿನೇಟ ಅವೇನು ಪೊದ್ಪೋಡು.
ಕಾಯಿ ಮುಂಚಿ ಪಾಡ್ಗ ద్రాక్షల కొరంటుల పాడుగా ఇతవేన్ మాట సరిటి పొదుపుగా ಇತ್ತ ಪೊಡಿ ಮಂತು ದಿನ ಮಸಾಲನ್ನು ಪಾಡುಗ ಮಸಾಲನ್ನು ಪಾಡ್ದು ಅವೇನು ಎಣ್ಣೆಡು ಸರಿಟ್ಟು ಪೊದು ಮಸಾಲ ಪೊತ್ತುದಾಂಡು ಇತ್ತ ನಾನು ಗ್ರೀನ್ ಮಸಾಲನ್ನು ಪಾಡುಗ ಗ್ರೀನ್ ಮಸಾಲನ್ನು ಪಾಡ್ದಲ್ಲ ಅವೇನು ಎಣ್ಣೆಡು ಪೊದು ಉಪ್ಪು ಪಾಡುಗ ಯಾನ್ ಮೂಲು ಕಲ್ಲುಪ್ಪು ಪಾಡೊಂದುಲ್ಲೆ ರುಚಿಗೆ ಬೋಡಾಯಿನಟ್ಟು ಉಪ್ಪು ಪಾಡ್ನ ಅಂದು ನೀರು ಪಾಡುಗ ನೀರು ಏತು ಬೋಡು ಬಂದು ತೂದು ಪಾಡ್ನ ಅಂಡು ಮಾತೆಲ್ಲ ಮಿಕ್ಸ್ ಮಂತದು ಒಂತೆ ಪೊರ್ತು ಬುಡ್ಕ ಲಿಂಬೆ ಪುಳ್ಳಿ ಪಾಡುಗ ಕೊತ್ತಂಬರಿ ಸೊಪ್ಪು ಪಾಡುಗ ನುಪ್ಪು 75% ಬೇಯ್ತದುಂಡು ಇತ್ತ ಬೇಯ್ತು ದಿನ ನುಪ್ಪುನು ಕೋರಿಗೆ ಪಾಡುಗ ಪೊತ್ತು ದಿನ ನೀರುಳ್ಳಿನ ಪಾಡುಗ ಕೊತ್ತಂಬರಿ ಸೊಪ್ಪುನು ಪಾಡುಗ ಕೇಸರಿನ ಪಾಡುಗ ಮಾತ ಪಾರ್ದಾಂಡು ಇತ್ತ ನಾನು ಐತ ಮಿತ್ತು ಪಿರ ನುಪ್ಪುನು ಪಾಡುಗ ಉಪ್ಪುನು ಪಾರ್ದೈನೆ ನೀರುಳ್ಳಿನ ಪಾಡೋಡು ಕೊತ್ತಂಬರಿ ಸೊಪ್ಪು ಪಾಡುಗ ಕೇಸರಿ ಪಾಡುಗ
ಲಿಡ್ ಮುಚ್ಚಿದು 15 ನಿಮಿಷ ಬೇಯರೆ ಬುಡ್ಕ 5 ನಿಮಿಷ ಮೀಡಿಯಮ್ 10 ನಿಮಿಷ ಸ್ಲೋ ದೀದು ಬೇಯ್ಪಾವಡು. ಇತ್ತೆ ಲಿಡ್ ಓಪನ್ ಮನ್ಪುಗ ಚಿಕನ್ ಬಿರಿಯಾನಿ ರೆಡಿ ಆತುಂಡು. ಅವೇನು ಪ್ಲೇಟ್ಗೆ ಪಾಡುಗ. ಚಿಕನ್ ಕಬಾಬ್ ಬಿರಿಯಾನಿ ತಿನಿಯರೆ ರೆಡಿ ಆತುಂಡು. ಎಂಚೊಂಡು ಪಂದ್ ಕಮೆಂಟ್ ಮಂತುದು ಪಲ್ನಿ. ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮನ್ಪೆರೆ ಮರಪೊಚ್ಚಿ. ಥ್ಯಾಂಕ್ ಯು.